ಜಗತ್ತೇ ಶೂನ್ಯ ಸ್ವಾಮಿ ಪಂಪನಂಚಿನ ನಾಟಕ ಇನಿ ಬಾರಿ ಬೊರ್ಲುದ ನಮ್ಮ ಈ ರಾಘವೇಂದ್ರ ಸ್ವಾಮಿಲ ಮಟ್ಟ ಮೂಡಿದು ಬರ್ತಂಡು ಈ ಪೊನ್ನು ಜೋಕ್ಲಿನ ಮಿತಿ ಇಪ್ಪನ ಅಭಿಪ್ರಾಯ ಅವಡು ಎಂಚಿನ ಎತ್ತನಲ ಸಮಾಜಕ್ಕೆ ಮುಟ್ಟುನಂಚಿನ ರೀತಿನ ಅಂಕ ತೊಯ್ಪದು ಕೊರಿಯರು ಈ ನಾಟಗಾಡು ಜಗತ್ತೇ ಶೂನ್ಯ ಸ್ವಾಮಿ ನಾಟಕ ಎಂಕ್ಲೆ ಬಾರಿ ಖುಷಿ ಆಯ್ತು ಮಂಡ ಎಂಕ್ಲೆ 10 ಜನಕ ಕಲೆಕ್ಷನ್ ಮಾಡ್ತಿದ್ವಿ ಆ ನಾಟಕ ಬರ ಮಲ್ಪನೆ ಎಂಕ್ಲೆ ಖುಷಿ ಆಯ್ತು ಅಷ್ಟೇ ಅಲ್ಲ ಅಂಚನೆ ಸಮಾಜ ಬೋಡೈನಂಚಿನ ಆ ವಿಷಯನ ಗಂಭೀರವಾದದೊಂದು ಆ ಪ್ರೇಕ್ಷಕರನ್ನ ಮನರಂಜನೆ ಆತಂದ್ರೆ ಜಗತ್ತೇ ಶೂನ್ಯ ಸ್ವಾಮಿ ಈ ಜಗತ್ತೇ ಶೂನ್ಯ ಸ್ವಾಮಿ.